ಹಾಯ್ ನಮಸ್ಕಾರ ಮಾತೆರೆಗ್ಲ, Manjula love from Tulunadu YouTube ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ನಮಸ್ಕಾರ ಮಾತೆರೆಗ್ಲ. ಮಸ್ತ್ ದಿನದಿಂಚಿ ಎಂಕ್ ವೀಡಿಯೋ ಮಲ್ಪರೆ ಆತುಜಿ. ದಾಯೆ ಪನ್ನಗ ಒಂತೆ ಹೆಲ್ತ್ ಇಶ್ಯೂ ಇತ್ತಂಡ್. ಹೆಲ್ತ್ ಇಶ್ಯೂ ಪಂಡ ವಂಚನೆ ಅಡೆ ಗಿಡೆ ಗೊಡೆಲ ಪೋಂಡ ಬೊಕ ಫುಲ್ಲು ಬಾಡಿ ಫುಲ್ಲು ಚೇಂಜ್ ಆದ್ ಪೋಪುಂಡು. ಎಂಕ್ ಇಲ್ಲಡೆ ಉಪ್ಪುನಂಚ ಇಲ್ಲಡೆ ಇತ್ತಿನಗುಲು ಅಂಚನೆ ಒಡೆಲ ಪೋಯಿ ಬೆಟ್ಟಿಗೆ ಅಗಲೆಗ್ ಪಿದಯ್ಡ್ ವನಸ್ ಮಲ್ತಿ ಬೆಟ್ಟಿಗೆ ಅವುಲ ಆಪುಜಿ. ದಾಯೆ ಪನ್ನ ಕಂಟಿನ್ಯೂ ಈ ನವರಾತ್ರಿಡ್ ಒರ್ಂಬ ದಿನಲ ವೈಟ್ ರೈಸೇ ಉಂತಿನಿ. ಅಂಚ ವೈಟ್ ರೈಸ್ ಫುಲ್ ಹೀಟ್ ಆದ್ ಬಂಜಿ ಬೇನೆ ಬೊಕ ಫುಲ್ಲು ವಾಮಿಟಿಂಗ್ ಪೂರ ಸುರು ಆತುಂಡು. ಕರೆಕ್ಟ್ ಇಜ್ಜಿ, ಜೀವನ ಸರಿ ಇಜ್ಜಿ. ಅಂಚ ಜೀವ ಸರಿ ಆವೊಡು ಪಂದಾಂಡ ಒಂತೆ ಟೈಮ್ ಗೆತ್ತೊನೊಡಾಪುಂಡು. ಅಂಚ ಯಾನ್ ಯೂಟ್ಯೂಬ್ ಒಂತೆ ವೀಡಿಯೋಲ ಅಪ್ಲೋಡ್ ಮಲ್ದಿಜಿ. ನಿಗಲೆಗ್ಲ ಅರ್ಥ ಆಪುಂಡು ಪಂದ್ ಎನ್ನುವೆ ಕಂಡೀಷನ್. ಅಂಚೆನೆ ಶನಿವಾರದ ವೀಡಿಯೋ. ಪಾತೆರೆಗ್ಲ ತ್ರಾಣ ಇಜ್ಜಿ, ಒಂಥರ ಬಂಜಿ ಬೇನೆನೆ ಕಮ್ಮಿ ಆವರೆ ಕೇನುಜಿ. ಬಂಜಿ ಫುಲ್ಲು ಪಿಚೆಂಕಿ ಲಕನ ಆಪುಂಡು. ಅಂಚ ಮರಣಿ ಬುಧಾರ ಸುರು ಆತುಂಡು. ಬುಧಾರ, ಇನಿ ಶನಿವಾರ. ಅಂತೆ ಐಕಿತ್ತೆ ಇನಿ ಉರ್ಪೆಲರಿಟ್ ಅಂತೆ ದೈ ಪಾಡ್ದ್ ವನಸ್ ಮಲ್ತಂತೆ ಸರಿಯಾವು ಪಂದ್ ಎನ್ನೋ ಇತ್ತೆ. ಅಂಚ ಮೀರ್ಲ ಇನಿ ಹಾಫ್ ಡೇ ಬರ್ಪೆ ಅಂತೆರ್. ಅಂಚ ಮೀರ್ ಬರ್ಪುಜೆರ್ ಪಂದ್ ಯಾನ್ ದಾಲ ಕಜಿಪ್ ಮಲ್ದಿಜಿ. ಮಧ್ಯಾಹ್ನದಿಂಚಿ ವೀಡಿಯೋ ಸುರು ಮಲ್ತಿನಿ ಯಾನಿತ್ತೆ. ಇಂಚನೆ ಕೊಂಡ ಆಪುಜಿ ವೀಡಿಯೋ ಮಲ್ಪುಗ. ಬೊಕ ಒಂಜಿ ರಡ್ಡ್ ದಿನ ಪೋಂಡ ಬೊಕ ಬೊರ್ಚಿಂದೆ ಆಪುಂಡು ಎಂಕ್. ಅಂಚ ಯಾನ್ ಇನಿ ಇತ್ತೆ ಮೇರ್ ಕರ್ಕುಂಬುಡ ಕನೈದೆರ್. ಕರ್ಕುಂಬುಡ ಮಸ್ತ್ ಸಂಪುಗೆ. ಅಂಚ ಕರ್ಕುಂಬುಡದ ಕೊದ್ಯಲ್ ಮಲ್ಪೊಡು ಪಂದ್ ಎನ್ನುದಿತ್ತೆ. ಒಂತೆ ನಿಗಲೆ ಸೌಂಡ್ ಅಂತೆ ಕಮ್ಮಿ ಕೇನೊಂದುಪ್ಪೆ, ಕಲ್ಕರೆ ಆವೊಂದಿಜ್ಜಿ, ಅಂಚ ಆವೊಂದುಂಡು. ಅಂಚ ಇತ್ತೆ ಕರ್ಕುಂಬುಡದ ಕೊದ್ಯಲ್ ಮಲ್ಪುವೆ. ವೀಡಿಯೋನ ಯಾನ್ ಕಂಟಿನ್ಯೂ ಮಲ್ಪುವೆ. ಏತ್ ಆಪುಂಡು ನಿಗಲೆನೊಟ್ಟುಗು ಶೇರ್ ಮಲ್ಪುವೆ ಅವೆ. ಪೂರ ಮೂರ್ದಾಂಡ್. ಉಪ್ಪು ಒಂತೆ ಮಂಜಲ್ದ ಪೊಡಿ ಪೂರ ದೀತ. ಪದಿಂಗಿ ಬೇಳೆ ಪಾಡ್ಗಂದು. ಪದಿಂಗಿ ಬೇಳೆ ಪಾಂಡ ಸಾರು ಅಂತೆ ಲಾಯ್ಕ್ ಆಪುಂಡು. ಇತ್ತಿನ ಸಾರು ಮಸ್ತ್ ತೆಲ್ಪು ಆಪುಂಡು. ಐಕ್ ಒಂತೆ ಪದ್ದಿಂಗಿ ಬೇಳೆ ಲಾಯ್ಕ್ ಮಲ್ತ್ ದುಂಬುದು ಬೇರೆ ದೀಪಂದು. ಕರ್ಕುಂಬುಡನ ಮೂರ್ದು ಐಕ್ ಟೊಮೆಟೊ ಮೂರ್ದು ಪಾಡಿ. ಅಂಚ ಬೇರೆ ಯಾನ್ ನೀರುಳ್ಳಿದೆಲ್ಲ ಪಾಡುಜಿ. ತರಕಾರಿಗೆ ನೀರುಳ್ಳಿ ಜಾಸ್ತಿ ಪಾಡ್ರೆ ಬಲ್ಲಿ, ಅವಾಯ್ಡ್ ಮಲ್ಪೊಡು, ಕೈಪು ಶೋಕ್ ಆಪುಜಿ. ಐಕಿತ್ತೆ ಯಾನ್ ಬೇವು ಸೊಪ್ಪು ಗೆಪ್ಪರೆಂದು ಬೈತೆ. ಬೇವು ಸೊಪ್ಪುದ ಉಂದು ಮಸಾಲ ರೆಡಿ ಮಲ್ಪರುಂಡು ಕಡೆದೆಗ್. ಅಂಚ ರಡ್ಡೆ ಸಲ ಬೇವು ಸೊಪ್ಪು ಪಾಂಡ ಕಮ್ಮಿ ಆಪುನಿಂದು. ಬೇವು ಸೊಪ್ಪುಲುಡ್ಲ ತೂಲೆಗೆ ಎಂಚ ಪೂರ ಮೊಗ್ಲೆ ತೋಜುಂಡ ಇಜ್ಜ ಗೊತ್ತುಜ್ಜಿ. ಒಂಥರ ಈ ಕೊರೋನಾದ ಒಂಜಿ ಇಂಚ ಪತ್ತುದುಂಡು, ಅಂಚನೆ ಪತ್ತುದುಂಡು. ಬೇವು ಸೊಪ್ಪು ದೆಕ್ಕಂದೆ ಅಂತೂ ಪಾಡ್ರಿಗೆ ಬಲ್ಲಿ, ಮಸ್ತ್ ನರಕ, ಪುರಿ ತಲ್ಕನೆ ಬಸದು. ಸಾನಿಧ್ಯ ಬರೆ ಕೇಂದ್ರಿಗೆ ಕೇನುಜೋಲು ಅಲೆಗ್ ದೊಡ್ಡನಿಲ್ಲ ಲಾಯ್ಕ್ ಆಪುಂಡು. ಮೂಲಾಂಡ ಒಂಚೂರು ಎಂಕುಲು ಏನಾಂಡಲ ಪನ್ಯ ಕೆಂಜೋಳ್ಳ ನೆರ್ಪಾತ ಪೆಟ್ಟ ಪಾಡುವ. ಅಂಚ ಅವುಲು ಜೋಕ್ಲೆಗ್ ಅಮ್ಮ ಅಲ್ಲ ದೊಡ್ಡ ಅಲೆನ್ ಮೋಕೆ ಮಲ್ಪುವೆರ್. ಅಂಚ ಅಲೆಗ್ ಅವಳು ಬುಡ್ದೆ ಬರೆ ಮನಸ್ಸಿಜ್ಜಿ. ಇನಿ ಬರ್ಪೆರ ಎಲ್ಲೆ ಬರ್ಪೆರ ಗೊತ್ತುಜಿ. ಅಮ್ಮ ಲೆತ್ತರ್ ಪಂತೆರ್, ಲೆತ್ತರ್ ಆಯ್ಜಿಡ ಮೆರಡ ಎಲ್ಲೆ ಆಂಡ ಲೆತ್ತೊಂದು ಬರೊಡು ಪಂದ್. ಅಲ್ಲೇಗ ಸೋಮವಾರ ಸ್ಕೂಲ್ ಸ್ಟಾರ್ಟ್. ಅಂಚ ಇನಿ ಬಯ್ಯಡ ಆಂಡ ಬರ್ಪೆ ಅಂತೆರ್, ಇಜ್ಜಿಂಡ ಎಲ್ಲೆಲ್ಲ ತರ್ಪಂತೆರ್. ಬೊಕ್ಕ ಅಮ್ಮಗ್ ಅಮ್ಮಗ್ಲ ತೀರುಜಿ, ಮಸ್ತ್ ದೂರ ಎಂಕಲೆಗ್ ಬರ್ರೆ ಪೋರೆ. ಅಂಚ ಅಮ್ಮಗ ಆಯ್ಜಿಡ ಮೇರಿ ಲೆತ್ತೊಂದು ಬರ್ಪೆ ಅಂತೆರ್. ತೂಕ ಇಂಚಿನ ಆಪುಂಡು ಪಂದ್. ಬಟ್ ಸಾನ್ನಿಧ್ಯಗ್ ಬರ್ರೆಗೇ ಮನಸ್ಸಿಜ್ಜಿ ಎಂಕೆಂತು ಎನ್ನುಂಡು. ಜೋಕುಲೆನ್ ನಮ ಲೆತ್ತೊಂದು ಬಸೊಂದು ಉಪ್ಪುವ. ಯಾನೆಂತು ಬಾಬಾ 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 ಲೆತ್ತೊಂದೆಪ್ಪುವೆ. ಅಂಚ ಅಲ್ಲಿ ಎಂಕ್ ಇನ್ನುನ ಎನರ್ಜಿ ಇಜ್ಜಿ, ಅಂಚ ಆಪುಂಡು ಎಂಕ್. ಕರ್ಕುಂಬುಡನ್ ಬೇರೆ ದೀತೆ. ನನ ಇತ್ತೆ ಮಸಾಲೆ ಗೆಪ್ಪರುಂಡು. ದಾಲ ತೀರುಜಿ ವೀಡಿಯೋ ಮಲ್ಪರೆಗ್. ಕರ್ಕುಂಬುಡದ ಕೊದ್ದೆಲ್ಲ ಮಲ್ತೆ ಯಾನ್. ಬೊಕ್ಕ ರಡ್ಡ್ ವನಸುಲ ಮಲ್ತ. ಐಡ್ ಬೊಕ್ಕ ಮೇರ್ಲ ಬತ್ತೆರ್, ಮೇರ್ಲ ವನಸ್ ಮಲ್ತೆರ್. ಅಂಚ ಮೇರಿತ್ತೆ ಗಾಡಿ ವಾಶ್ ಮಲ್ಪುನ ಒಂಜಿ ಮಿಷಿನ್ ಕನೈದೆರ್ ಬಾಡಿಗೆದ. ಅಂಚನೆ ಬೈಕ್ನ್ ದೆಕ್ಕುದು ಅಂಚನೆ ಅರ್ನ ಟಬ್ಬುಲು ಮಾತ ಉಲ್ಲ. ಅರ್ನ ಗಾಡಿಡ್ ಟಬ್ಬು ಮಾತ ದೆಕ್ಕರೆ ಉಂಡೆಂದು ಕನೈದೆರ್ ಮಸ್ತ್ ಟಬ್ಬು. ಪರ್ಬಲ ಈ ಪೊರ್ತುಡು ನನ್ನ ಪರ್ಬ ಬರ್ನಗಂತೆ ನಿರ್ಮಲ ಮಾತ ಮಲ್ತೊಂಡ ಲಾಯ್ಕ್ ಆಪುಂಡು ಕನದಿರು ತೂಲೆಯನ್ನ ದುವಿ ಉಂಡತೆ ಉಡ್ಪದಿ ನಂಚಿನ ಟ್ರೈನ್ ತುಲೆಗೆ ಎರೆಗ್ ಮಾತ ಒಂದು ಟ್ರೈನ್ ಇಡು ಬೋರೆ ಉಂಡು ಅಗುಲು ಬೇಗ ಟಿಕೆಟ್ಗೆ ತಲ್ಲೆ ಟಿಕೆಟ್ ಏತು ಒರಿಯಾಗ 1 2 3 4 ನಿತಿನ್ ಪಿನ ಐಸ್ ಕ್ರೀಮ್ ಪಾಪ ಪುಚ್ಚ ಅಂದ್ surprise. Wow, thank you ಪಪ್ಪ. ಏ ಅವು ಪೂರ ಖುಷಿ. ಕೈ ಬಡಿಸಿ ಬತ್ತಲ್ಲ. ಲಕ್ಕಾಜಿಂದ ಬಟರ್ ಸ್ಕಾಚ್ ಪೈನಾಪಲ್. ಪೈನಾಪಲ್ ಹತ್ತು. ಇನಿ ಸಾನ್ನಿಧ್ಯದ ಅಂತ ಇನಿ ಎಂಕುಲು ಐಸ್ ಕ್ರೀಮ್ ತಿಂತೀನಿ ಫಸ್ಟ್ ಟೈಮ್. ಅಲ್ಲೆಗ ಅವಳು ದೊಡ್ಡ ಗೆತ್ತು ಕೊರ್ಪೆರ್ ಐಸ್ ಕ್ರೀಮು ಅಲ್ಲೆಗದಲ್ಲ ಅವು ಮಂಡೆ ಚೆಚ್ಚಿ ಆಂಡಲ್ಲ ಎಂಕಲೆಗೆ ಏನೋ ಫ್ಲೇವರ್ ಎಂದು ಪೈನಾಪಲ. ಹಾಯ್ ಮತ್ತೆ ರೆಗ್ಲ ಯಾನು ಮನದಾನಿ ಕಾಂಡೇಡ್ದ ವೀಡಿಯೋನು ಕಂಟಿನ್ಯೂ ಮಲ್ತೆ ದುಮ್ನಾನಿ ಬೈಯಡಿ ಯಾನು ಉರ್ಪೆಲಾರಿ ನಾನು ತಿರಿತ್ತೆ ಪೊಂಡಿ ಮಲ್ಪರೆಗತ್ರ ಅಂಚ ಪೊಂಡಿದ ಬಂದಲ್ಲ ಕಡೆ ದಿಯೆ ಯಾನು. ಹಾಯ್ ಮಾತಿರಗ್ಲ ಗುಡ್ ಮಾರ್ನಿಂಗ್. ಯಾನೆ ತಿಂಡಿ ಪುಂಡಿಗ್ ಕಡಿದೀತೆ ಒಂಜಿ ಏನೋ ಬ್ಯಾಡ್ ಟೈಮ್ ಅಂದ್ ಗೊತ್ತುಜ್ಜಿ ಮಸ್ತ್ ಬೇಜಾರ್ ಆಪುಂಡು. ಅವು ಕಾಡೆ ಬಂಗ ಬತ್ತದ ಒಂಜಿ ವೀಡಿಯೋನ ಎಡಿಟ್ ಮಲ್ತದು ಅಪ್ಲೋಡ್ ಮಲ್ದಿತ್ತೆ ಅವು ವೈಟ್ ಸ್ಟುಡಿಯೋಡು ಕೈ ತತ್ತದು ಡಿಲೀಟೇ ಆದ್ ಪೋಂಡು ಗೊತ್ತುಜ್ಜಿ. ಯಾನ್ ರಿಕವರಿಗ್ ಇಮೇಲ್ ಮಲ್ದೆ ಯಾನ್ ಡಿಲೀಟ್ ಆತಿನೇನು ಯೂಟ್ಯೂಬ್ ದಗಲ್ಡ ಅವು ಇಮೇಲ್ ನನಲ ಬೈಜ್ಜಿ ಪಿರ ಇಮೇಲ್ ಪಿರ ಬತ್ತದು ಏನ ಪನ್ಪೆರಂದ್ ಗೊತ್ತುಜ್ಜಿ. ವೀಡಿಯೋ ಪಿರ ಬರ್ಪುಂಡ ಇಜ್ಜ ಗೊತ್ತುಜ್ಜಿ. ವೀಡಿಯೋ ಪೋಂಡೆ ಯಾನ್ ಏನನ ಎಡಿಟ್ ಮಲ್ಪರೆ ಇತ್ತು ನೈಟ್ ಒಂತೆ ಎಡಿಟ್ ಮಲ್ಪರೆಗಿಂದು ಯಾನ್ ಆಪ್ಷನ್ ಒತ್ತನಗ ಸಡನ್ಲಿ ಮೊಬೈಲ್ ಅಂತ ಹ್ಯಾಂಗ್ ಆದ್ ಡಿಲೀಟೇ ಆದ್ ಪೋಂಡು ಮಸ್ತ್ ಬೇಜಾರ್ ಆಪುಂಡು. ಬಂಗ ಬತ್ತದ ಒಂಜಿ ವೀಡಿಯೋನ ಅಪ್ಲೋಡ್ ಮಲ್ಪೊನು ಐಟ್ ಒಂತೆ ವ್ಯೂಸ್ ಅಂತೆ ಬರ್ನ ಬರ್ನಗ ಇಂಚ ಡಿಲೀಟ್ ಆಯಿನ ಅಂಚೆತ್ತೆ ರಿಕವರಿದ ಇಮೇಲ್ ಬೈಜ್ಜೆ ಎಂಕ್ ಕಾಡೆ ಬೈಯಡ್ ಇಮೇಲ್ ಮಲ್ದಿನೇನು ಅಕುಲು ರಿಪ್ಲೈ ಮಲ್ದಿಜೆರ್ ನನಲ 24 ಅವರ್ಸ್ ಮಲ್ಪೆಂತೆರ್ ಅಂಚ ಬಾರಿ ಮಲ್ಲ ಮಂಡೆಚ್ಚಾತುಂಡು ಎಂಕಿನಿ ಕಾಡೆ ಕಾಂಡ್ಲಕ್ಕದು ಬೇಜಾರಾಪುಂಡು. ಪುಂಡಿಗ್ ಬೊಡ್ಚದಿ ತಿಗಲೆ ಒತ್ತುನತೆ ತಿಗಲೆ ಒತ್ತುನತೆ ದುವಿಗ್ ದಕ್ಕೊಂಜಿ ಅಂತೆ ತಾರೆ ಪಾಡ್ದು ಬೇತೆ ಎತ್ತಿಪೆ ಆಯ್ತು ಇನ್ಪುಜಿ. ಯಾನ್ ಮೆರಡ ಪುಂಡಿನ ಅರೆಪುಡು ಪಾಡುಡೆಂದು ಕೇಂಡೆ ಐಕ್ ಅರೆಪುಡು ಬೊಡ್ಚಿ ಎಸಿಡಿಟಿ ಆಪುಂಡು ಇಂದ್ ಪಂಡೆರ್ ಅರೆ ತಿಗಲೆ ಪೋತುಂಡು ಎಂಕುಲು ಅಂಚನೆ ಆಪುಂಡು ಅರೆಪುಡು ಪಾಡ್ ತಿಂಡಂತೆ ಲಾಯ್ಕ್ ಆಪುಂಡು ಪುಂಡಿ ಐಕ್ ಬೊಕ ತಾರೆಗ್ ಮಿಕ್ಸ್ ಮಲ್ತ್ ಪುಂಡಿ ಮಲ್ಪೊಡುಗೆ ಅವ್ಲ ಬೊಡ್ಚಿ ಅಂದೆರ್ ಆಂಡ ದುವಿಗೆ ಯಾನ್ ಅಂಚನೆ ಮಲ್ತಿನಿ ಒಂಜಿ ಐನಾಜಿ ಪುಂಡಿನ ತಾರೆ ಪಾಡ್ದು ಮುರೆತುದು ಬೇರೆ ದೀತೆ ಅಂಚ ಮಲ್ತಿನ ಜೋಕುಲೆಗ್ ತಿಂಡ್ರೆ ಲಾಯ್ಕ್ ಆಪುಂಡು ರುಚಿ ಆಪುಂಡು. ಎಂಕಲೆಗ್ ಆಂಡ ತಿನರೆಗ್ ಪುಂಡಿದೊಟ್ಟುಗು ಕರ್ಕುಂಬಡದ ಕೊದ್ದೆಲ್ ಇತ್ತುಂಡು ಅಂಚ ಐತೊಟ್ಟುಗು ಲಾಯ್ಕ್ ಆಪುಂಡು ತಿನರೆ ಪುಂಡಿಗ್ ಓವುಲ ಆಪುಂಡು ಕಾಂಬಿನೇಷನ್ ಸಾರು ಅವೇ ಉಂದೆ ಪಂದಾಲಿಜ್ಜಿ ಅಂಚ ಇನಿತ ತಿಂಡಿ ಪುಂಡಿ ರೆಡಿ ಆಂಡ್ ಚಾ ತೊಟ್ಟುಗು. ಎಂಕಲ್ನ ಸಂಡೇ ಸ್ಪೆಷಲ್ ಪುಂಡಿ ಬೊಕ ವಾಡೆದ ಕರ್ಕುಂಬಡದ ಕೊದ್ದೆಲು. ದುವಿಗ್ ಹುಷಾರಿಜ್ಜಿ ದುವಿಗ್ ಕಕ್ಕುನ್ ಬೊಕ ಲೂಸ್ ಮೋಷನ್ ಅಂಚ ದುವಿ ದೈ ದೈ ಪಾರ್ನಿ ಲಸ್ಸಿ ಒಂದು ಸಕ್ಕರೆ ಪಾಡ್ದು Lassi ದಲ್ಕ ಮಲ್ತದ ದೈ ಪರ್ನಿ ಅಂಚ ಇತ್ತದು ವಿಜಯ್ ಇದೆ ಇತ್ತೆ ಎಂಕುಲು ರಡ್ಡ್ ಜನ ತಿನರೆ. ಇನಿ ಪಾಪ ದಾಲ ತೀರುಜಿ ಕೋಡೆ ರಾತ್ರಿಡ್ ಜೆಸೊಂದಿತ್ತಿನ ಒಂಜಿ 12 ಗಂಟೆ ಆನಗ ಆಯಗ್ ವಾಮಿಟಿಂಗ್ ಸುರಾಯಿನಿ. ದಾಲಿಜಿ ಫುಲ್ಲು ಬಚ್ಚಿದೆ ಪೋತೆ ಪಾಪ ಬಾಲೆ. ಇತ್ತೆ ಒಂಜಿ ಪುಂಡಿ ಆಂಡಲ ಇತ್ತೆ ಕೊರೊಡಿತ್ತೆ ತಾರೆ ಪಾಡ್ದ್ ಒಂಜಿ ಪುಂಡಿ ಮಲ್ದೆ ಈ ಐನಾಜಿ ಪುಂಡಿ. ಅಗಲೆಗ್ ಪಂಡ ಎಂಕುಲು ಸಾರು ಪಾಡ್ದ್ ತಿನ್ಪ ಜೋಕುಲೆಗ್ ಸಾರು ಪಾಡ್ದ್ ತಿನ್ರೆ ಆಪುಜಿ ಅಂಚ ಪುಂಡಿ ಮಲ್ದಿತ್ತೆ ಪುಂಡಿ ತಿನ್ಪರೆ. ಚೂರು ಕಾಂಡೆ ಚೂರು ಬಜ್ಜಿ ಬಂಜಿಗ್ ದೈ ಕೊರಿಯೆರ್ ಅವು ದೈ ಉಂತುದುಜಿ ಒಂತೆ ಎಂಕ್ ಡೌಟ್ ಪುರಿವಲ್ಲ ಮಸ್ತ್ ಜೋರುಡು ಉಂಡದಾನೆ ಅವು ಒಂತೆ ಶಾಂತವರೆ ಒಂಜಿ ಸಿರಪ್ ಏನಲ ಮೆಡಿಕಲ್ ಡ್ದ್ ಕನ್ಪೆಂತೆರ್. ಏನ ಬನ್ನಗ ಕಾಡೆ ವನಸ್ ಮಲ್ತುದು ಉಂದು ಐಸ್ ಕ್ರೀಮ್ ಆದ್ ತಿಂದು ಐತಾತಿಗೆ ಜೆಸೊಂದಿತ್ತೆ ಪಾಪ. ಬೊಕ್ಕ ಒಂಜಿ 12 ಗಂಟೆ ಆನಗ ಫುಲ್ ವಾಮಿಟಿಂಗ್ ಆಯ್ಗ್ ಬತ್ತುಂಡು ಒಂಥರ ಸ್ಮೆಲ್ ವಾಮಿಟ್ ಲ ದಾದನ್ ಗೊತ್ತುಜಿ ಎಂಚಿನ ಅಂಚ ಆಪುಂಡು ಜೋಕ್ಲೆಗ್. ಇತ್ತೆದ ಕ್ಲೈಮೇಟ್ ಗ್ಲಾ ಅಂಚ ಆವರೆ ಸಾಧ್ಯ ಉಂಡು ಎನ್ನುಂಡು ದಾಯೆ ಪನ್ನಗ ಒರ ದೊಂಬು ಕಾಂಡ್ ಒರ ಬರ್ಸ ಬರ್ಪುಂಡು ಸೆಕೆ ಆಪುಂಡು ಅಂಚ ಇತ್ತೆ ಇತ್ತೆ ಕಾಂಡಲ ಒಂಜಿ ರಲೈನ್ಸ್ ಅಲ ಲೂಸ್ ಮೋಷನ್ ಪೋಂಡ ಆಯ್ಕ್ ಅಂಚಿತ್ತೆ ಮರ್ದ್ ಕಂಡ್ರೆ ಪೋತೆರ್ ಮೇರ್. ಒಂಜಿ ಏನಲ ಒಂಜಿ ಸಮಸ್ಯೆ ಇತ್ತುಂಡ ಮಾದ ಸಮಸ್ಯೆ ಎಲ್ಲ ಒಟ್ಟಿಗೆ ನಾಡೊಂದು ಬರ್ಪುಂಡು ಪನ್ಲೆಕ್ಕ ಆತುಂಡು ಎಂಕಲೆಗ್. ಇಂಚಿಡ್ ಎಂಕುಲ ಹೆಲ್ತ್ ಸರಿ ಇಜ್ಜಿ ಆಯೆಗ್ಲ ಹೆಲ್ತ್ ಸರಿ ಇಜ್ಜಿ ಸಾನ್ನಿಧ್ಯಲ ಮರಣೆರ್ ವಾಮಿಟ್ ಮಲ್ತೊಲ್ಗೆ. ಹೆಲ್ತ್ ಸರಿ ದಾಂತಿನದಗನೆ ಕಾಡೆ ಅಪ್ಲೋಡ್ ಮಲ್ತಿನ ಬಂಗೋಡೊಂಜಿ ಎಡಿಟ್ ಮಲ್ತದ ಒಂಜಿ ಅಪ್ಲೋಡ್ ಪಾಡ್ನಂಚಿನ ವೀಡಿಯೋಲ ಡಿಲೀಟ್ ಆದ್ ಪೋಂಡು. ರಿಕವರಿ ಮಲ್ದಿನ ನನ ಬರ್ಪುಂಡ ಇಜ್ಜ ಗೊತ್ತುಜ್ಜಿ ಏನ ಮಲ್ಪುನಂದು ಎನ್ನ ಉಂದು ರಡ್ಡನೇ ಸಲ ಇಂಚ ಆಪಿನಿ ಎನ್ನ ಲೈಫುಡು ಒಂಜಿ ಡಿಲೀಟ್ ಆದ್ ಪೋಯಿನ ವೀಡಿಯೋ ಆನಿವರಲ್ ಇಂಚನೆ ಆತುಂಡು ಉಂದು ರಡ್ಡನೇ ಸಲ ಮಸ್ತ್ ಬೇಜಾರ್ಲ ಆಪುಂಡು. ಒರ ಒರ ನಮ ಬಂಗ ಬತ್ತಿನೆಕ್ ದಾಲ ಫಲನ ಇಜ್ಜಿಂದ್ ತೋಜುಂಡು ಮಸ್ತ್ ಬೇಜಾರ್ ಆಪುಂಡು. ಯೂಟ್ಯೂಬ್ ಒರರ ಬೊರ್ಚಿ ಸ್ಟಾಪ್ ಮಲ್ಪುಗ ಪನ್ಲೆಕ ಆಪುಂಡು ಎನ್ನ ಮೈಂಡ್ಗ್. ಆಂಡಲ ಯಾನ್ ಯೂಟ್ಯೂಬ್ನು ಬುಡ್ರೆ ಬಲ್ಲಿಂದ್ ಎನ್ನಿಗ್ ಪನ್ನಗ ಏತೋ ಜನ ಯಾನ್ ವೀಡಿಯೋ ಸ್ಟಾಪ್ ಮಲ್ಪೊಡಿಂದು ಕಾತೊಂದುಲ್ಲೆರಂದ್ ಎಂಕ್ ಗೊತ್ತುಂಡು. ಅಂಚ ಗೊತ್ತುಜಿ ಏನ ಮಲ್ಪುನಿಂದ್ ವೀಡಿಯೋ ಮಲ್ಪರೆಗ್ ಒರರ ಮನಸ್ಸೇ ಬರ್ಪುಜಿ ಇಂಚ ಪೂರ ಆನಗ. ತಿರುಗ್ಲ ಒರ ಫ್ರೆಶ್ ಅಪ್ ಆಂಡ್ ಒರತ ಮಾತ ಬೇಲೆ ಮಲ್ತುದು ತಿಂಡಿ ತಿಂದು ಒರತ ಬೇಲೆ ಮಲ್ತುದು ನುಪ್ಪು ಇನಿ ಕುಕ್ಕರ್ಡ್ ಮಲ್ತಿನಿ ಇನಿ ಕುಕ್ಕರ್ಡ್ ದಾಯ ಮಲ್ತಿನಿ ಪನ್ನಗ ಪಿದಾಯಿಡಂತೆ ಕ್ಲೀನಿಂಗ್ ಮಾತ ಮಲ್ತೊಂದುಲ್ಲೆರ್ ಅದಿನ ಟಬ್ಬು ಕ್ಲೀನಿಂಗ್ ಮಾತ ಅದಾಗ ಸೌಂಡ್ ಜಾಸ್ತಿ ಬರೋದು. ಅವು ಕ್ಲೀನಿಂಗ್ ಮಲ್ಪು ನೈಟ್ ಒಂತೆ ನೀರು ಪೂರ ರಟ್ಟುಂಡು ಬೊಕ ದಿಕ್ಕೆಲ್ ದಿವರ ಎಂಕಲೆ ಬೇತೆ ಜಾಗಲ ಇಜ್ಜಿ ಅಂಚೆನೆ ಬೊಕ ತೂ ಅರ್ಲರೆಲ ಮಸ್ತ್ ಪೊರ್ತಾಪುಂಡು ಕಣ್ಣು ಮಾತ ಬೇನೆ ಆಪುಂಡು ಬೊಕ ಐಕೋಸ್ಕರ ಇನಿ ಕುಕ್ಕರ್ಡೆ ನುಪ್ಪು ದೀತೆ. ಅಜ್ಜಿಲ ಪುಲ್ಲಿಲ ಪಿದಾಡ್ದೆರ್ಗೆ ಬರ್ರೆಗ್ ಇತ್ತೆ ಕುಡರ ಫೋನ್ ಮಲ್ಪನ ಫೋನ್ ತಾಗೊಂದುಜಿ ಅದ ಬರ್ಪೆರ್ ಏನ್ ಎಂಚ ನನ್ಗೆ ಗೊತ್ತುಜ್ಜಿ. ಮೇರ್ ಇನಿ ಕೋರಿ ಕನ ಇದೇರ್ ಎಂಕಲ್ನ ಇನಿ ಎಂಕಲ್ನ ಒರ್ಮದ ನವರಾತ್ರಿದ ಒಂದು ನಾನ್ ವೆಜ್ ಬುಡ್ದಿತ್ತ ಅಂಚ ಇನಿ ಕೋರಿ ಕನತೇರ್. ಎಂಕುಲು ಈ ವರ್ಷಡೆ ನಾನ್ ವೆಜ್ ಬುಡ್ನಿ ಮೇರ್ಲ ಬುಡ್ನಿ ಈ ವರ್ಷಡೆ ಅಂಚ ಯಾನೆಂತೂ ಒರ್ಮದಿನ ತಿನೊಂದಿತ್ತಿಜಿ ಅಂಚೆನ ಕಂಡನಿ ಈ ಸಲನೆ ನಾನ್ ವೆಜ್ ಪೂರ ಬಂದ್ ಮಲ್ತ್ ಪಾಡ್ದೆರ್. ಬೊಕ ದೇವೆರ್ ಎಂಚ ಫಲ ಕೊರ್ಪೆರ್ ಇಂದ್. ಇತ್ತೆ ಕೋರಿನ ಯಾನ್ ಎನ್ನೊಂದಿತ್ತೆ ಕೋಡೆ ಗೀ ರೈಸ್ ಬೊಕ ಗ್ರೇವಿ ಮಲ್ಪೊಡು ಪಂದ್. ಆಂಡ ಇನಿ ದುವಿಗ್ ದಾಲ ಒಂದಿಜ್ಜಿ ಆಯೆ ಮಸ್ತ್ ಬಂಜಿ ಸರಿಜ್ಜಿ vomit loose motion ಒಂತೆ ಎಂಕುಲ ಕರೆಕ್ಟ್ ಆತುಜಿ ಐಕೋಸ್ಕರ ನನ ಗೀ ರೈಸ್ ಮಲ್ತ್ ಕೂಡ ಬಂಜಿ ಬೇನೆ ಆಪಿನ ಎಂಕ್ ಉರ್ಪೆಲ ಅರಿತ ನುಪ್ಪು ಮಲ್ತುದು ಇತ್ತೆ ಕೋರಿನ ತೂಕ ಏನ ಮಲ್ಪರೆ ಆಪುಂಡು ಪಂದ್. ಪುಳಿ ಮುಂಚಿ ಮಲ್ಪುನ ಗ್ರೇವಿ ಮಲ್ಪುನ ಏನ ಮಲ್ಪುನಿಂದ್ ಮಲ್ತೊಂದು ಉಪ್ಪುನಗ ಎಂಕ್ ಫ್ಲಾಶ್ ಆಪುಂಡು ಅದಾಗ ಅಂಚನೆ ಮಲ್ಪುನಿ ಯಾನ್. ಓ ದಾದಿ ಓ ಟ್ರೈನ್ ಯಾ ದುವಿ ಟ್ರೈನ್ ಮಲ್ತಿಂಚಲೆ ದುವಿನ ಟ್ರೈನ್ ಚಲೆ ನೀರುಜ್ ಪಾಪ ದುವಿ ಕೂಡ ಟ್ರೈನ್ ಇದೆ ಚಂಡಿ ಆತನ ಪುಂಡಿ ಬೋಡ ಪುಂಡಿ ಬೋಡ ಬೇ ಪುಂಡಿ ಬೋಡ ಪುಂಡಿದ ಶೇಪ್ ಇಜ್ಜಿ ಬಟ್ ಪುಂಡಿ ಬಾರಿ ಸಾಫ್ಟ್ ಆತಂಡ್ ಶೇಪ್ ಕೊರೊಂದು ಆತದೆ ಪುಂಡಿಗೆ. ಎಲ್ಲ ಚೊನ್ನ. ಮತ್ತೆ. ಅವು ಬೊಕ್ಕ ತೂಪೆ ಬೊಕ್ಕ ಬೊಕ್ಕ ಇರ್ಮಲ್ ಪ್ಲೇನ್ ಅದೇ ಉಂಟ ಚಿಕನ್ ಚಿಕನ್. ಅಂಚನೆ ಯಾನ್ ಇನ್ನಿತ ಈ ಇನ್ನಿತ ವೀಡಿಯೋನು ಮುಗಿತಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ಯಾನ್ ಕಂಟಿನ್ಯೂ ಮಲ್ಪುವೆ, ನಿಗಲೆಗ್ ಶೇರ್ ಮಲ್ಪುವೆ. ಅಂಚನೆ ಒಂಜಿ ಚಿಕನ್ ಯಾನ್ ಏನ ಮಲ್ತೆ ಅಂಚನೆ ಸಾನ್ನಿಧ್ಯನ ಇಯರ್ಲೆ ತೊಂದು ಬತ್ತೀನಿ ಏನು ಎಂಚಿನ ಪನ್ಪಿನೇನು ನೆಕ್ಸ್ಟ್ ವೀಡಿಯೋ ನಿಗಲೊಟ್ಟಿಗೆ ಶೇರ್ ಮಲ್ಪುವೆ. ಅಂಚನೆ ಎನ್ನ ವೀಡಿಯೋಗು ನಿಗುಲು ಆಯ್ನಾತ್ ಬೇಗ 1000 ಸಬ್ಸ್ಕ್ರೈಬ್ ಆವರೆಂಡು ಐಕೋಸ್ಕರವಾದ ವೀಡಿಯೋದು ಸಬ್ಸ್ಕ್ರೈಬ್ ಆಯ್ಜೆರಡು ನಿಗುಲು ಎನ್ನ ವೀಡಿಯೋಗು ಸಬ್ಸ್ಕ್ರೈಬ್ ಆಲೆ ಬರಡಿತ್ತಿನ ಬೆಲ್ ಐಕನ್ನ ಪ್ರೆಸ್ ಮಲ್ಪಲೆ. ವೀಡಿಯೋ ತೂದು ಸಪೋರ್ಟ್ ಮನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.